ಹಾಯ್ ಫ್ರೆಂಡ್ಸ್, ಇನಿ ಅಂಕುಲು ಗ್ರೀನ್ ಮಸಾಲ ಫಿಶ್ ಫ್ರೈ ಎಂಚ ಮಲ್ಪುನ್ ಪನ್ ತೂಕ ಅವಲ ಒಂಜಿ 10 ml ಎಣ್ಣೆ ಎತ್ತಿನ ದಯ್ಯ ಉಂಡು ಶೋಕ್ ಮಲ್ತು ಫ್ರೈ ಮಲ್ಪೊಲಿ. ಗ್ರೀನ್ ಮಸಾಲ ಫಿಶ್ ಫ್ರೈಗೆ ಬೋರ್ಡ್ ಆಪಿನಂಚಿನ ಇಂಗ್ರೀಡಿಯೆಂಟ್ಸ್ 1 kg ದಾತ್ ಬಂಗಡೆ ಕ್ಲೀನ್ ಮಲ್ತ್ಗೆ ತೊಂದೆ ಬಂಗಡೆನೆ ಬೋರ್ಡ್ ಪಂದು ಆಲೈಜಿ ಓಲ ಫಿಶ್ ಆಪುಂಡು ಐನಾಜಿ ಕಾಯಿ ಮುಂಚಿ 2 ಇಂಚಿದಾತ್ ಶುಂಠಿ ಒಂತೆ ಬೇವು ಸೊಪ್ಪು ಹಳದಿ ಪೌಡರ್ 2 ಮಯಸಳು ಬೆಳ್ಳುಳ್ಳಿ ಒಂತೆ ಎಡ್ಡೆ ಮುಂಚಿ ಕಾಯರೆಗೆ ಎಣ್ಣೆ ಒಂತೆ ಪುಲಿ ಕೊತ್ತಂಬರಿ ಸೊಪ್ಪು ರುಚಿಗೆ ಬೋಡಾಯಿನಾತು ಉಪ್ಪು ಇತ್ತೆ ಒಂದೇನು ಪೂರ ಮಿಕ್ಸಿಡ್ ಪಾಡ್ದು ಕಡೆಗ ಕೊತ್ತಂಬರಿ ಸೊಪ್ಪು ಕಾಯಿ ಮುಂಚಿ ಪುಲಿ ಶುಂಠಿ ಬೇವು ಸೊಪ್ಪು ಬೆಳ್ಳುಳ್ಳಿ ಎಡ್ಡೆ ಮುಂಚಿ ಹಳದಿ ಪೌಡರ್ ರುಚಿಗೆ ಬೋಡಾಯಿನಾತು ಉಪ್ಪು ಒಂದೇನೈತೆ ಪೂರ ಮಿಕ್ಸಿಡ್ ಕಡದ ಪಸರ್ಕ ಒಂತೆ ನೀರು ಪಾಡ್ದು ಕಡದ ಪಸತ್ತೆ ಒಂದೇನು ಇದು ಒಂದೊಂದು ಬಂಗಡೇನು ಪಸೊಂದು ನೆತ್ತ ಮಿತ್ತು ಒಂಜೊಂಜಿ ಲೈನ್ ಪಾಡ್ಲಿ ಇದು ಟೀ ಪಾಂಡಯ್ಯ ಉಂಡು ಒಂಜಿ ಬಂಗಡೆಗೆ 3 ಲೈನ್ ಪಾಂಡಯ್ಯ ಉಂಡು ಪೂರ ಬಂಗಡೆಗೆ ರಂಚನೆ ಮಲ್ಪುಲೆ ಪೂರ ಬಂಗಡೆಗ್ಲ ಮಿತ್ತು ಲೈನ್ ಒಯ್ತೆ ನನ್ನ ಕಡೆದಿತ್ತಿನ ಅರೆಪ್ಪನ ಪೂಜಿಗ ಮಿಕ್ಸಿಡಿತ್ತಿನ ಅರೆಪ್ಪು ಪೂರ ಪಾಡ್ಗನೆಕ್ ಬಂಗಡೆಗೆ ಅರೆಪ್ಪು ಇಂಚ ತಾಗೋಡು ಪೂರಾ ಇಡೀ ಬಂಗಡೆಗೆ ಮಸಾಲೆ ತಾಗೋಡು ಎಡ್ಡೆ ಉಪ್ಪು ಮುಂಚಿ ಖಾರ ಪೂರ ಎಡ್ಡೆ ಒಯ್ಪುಂಡವು ತೂಲೆ ನಿಗುಲ್ಲ ಮಲ್ತು ತೂಲೆ ಶೋಕ ಹಾಪುಂಡು ಗ್ರೀನ್ ಮಸಾಲ ಎದಾಗಲ ಒಂದೇ ರೀತಿದಾದ ತಿನ್ಪಿನಿ ಒಂತೆ ಡಿಫ್ರೆಂಟ್ ಮಲ್ತು ತಿನ್ನೋಡು ನಿಗಲೆಗೆ ಎನ್ನ ಚಾನೆಲ್ ಇಷ್ಟ ಅಂಡ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಲೈಕ್ ಮಲ್ಪುಲೆ ಪೂರ ಬಂಗಡೆಗ್ಲ ಅರೆಪ್ಪು ತಾಗದಾಂಡ್ ಅರ್ಧ ಗಂಟೆದಾತು ನೀನು ಮುಚ್ಚಿದ್ದೀಕ ಒಂತೆ ಅರೆಪ್ಪು ಪೂರ ಒಯ್ತ ನೋಡು ಸಮ ಅರ್ಧ ಗಂಟೆ ಮುಚ್ಚಿದಿಂಡೆಯ್ಯ ಉಂಡು ಮೀಡಿಯಂ ಫ್ಲೇಮುಡು ಕಾವಲಿ ಬೆಚ್ಚವರೆದಿತ್ತೆ ಕಾಯರೆ ಒಂತೆ ಎಣ್ಣೆ
ಫ್ರೈ ಆ್ಯಂಡ್ ಇತ್ತೆ ಗೆಪ್ಪುಗ